ನಮಸ್ಕಾರ. ಯಾನ್ ರೋಹಿತ್ ಕುಮಾರ್ ಮಂಜನಾಡಿ ಬಂದು ದೈವಾರಾಧನದ ಕ್ಷೇತ್ರಡು ಇವ ದೈವಾರಾಧ ನರ್ತಕೆ ಅದು ಎಂಕಲು ಯಾನಕ್ಕೆ ಚಾಕಿರಿ ಮಂತೊಂದುಲ್ಲೆ. ಅವೇ ರೀತಿ ತುಳುನಾಡದ ಪ್ರಸಿದ್ಧವಾಗಿನ ಕ್ಷೇತ್ರಡು ಪುರ ನಾನಾ ಕಡೆಟ್ಟು ದೈವದ ಚಾಕಿರಿ ಮನ್ಪುನಂಚಿತ್ತನ ಚಾಕಿರಿ ನಿತ್ತೆ ಮಂತೊಂದುಲ್ಲೆ. ದೈವದ ಚಾಕಿರಿ ಓವುಂದಕ್ಕೆ ಎನ್ನಾಗ ಅನ್ನಪಂಜೊಲ್ಲಿ, ಕೊಡಮಂದೈ, ವೈದ್ಯನಾಥೆ, ಪಿಲ್ಚಂಡಿ ಬೊಕ ನಾನಾ ಕಡೆತ್ತು ನಾನಾ ಕ್ಷೇತ್ರದ ಚಾಕಿರಿನ ಪುರ ಮಂತೊಂದುಲ್ಲೆ. ಭೂತಾರಾಧನದ ಬಗ್ಗೆ ಈ ಜಗತ್ತಿಗೆ ತೆರಿಪವನಂಚಿನ ಬೇಲೆ ಕಾಂತಾರ ಸಿನಿಮಾ ಡಾತುಂಡು. ಐನ ಬಗ್ಗೆ ಇರು ಎಂಚ ವಿಶ್ಲೇಷಣೆ ಮನ್ಪರು? ದಾಯಗಂದ ಕೇಂಡ ಪರಶುರಾಮ ಸೃಷ್ಟಿ ತುಳುವನಾಡಿಂದ ಐನೇರ್ದು ಆದರೆ ನಮ್ಮ ಭೂಮಿ ನಮ್ಮ ನಾಗನಡೆ ಸರ್ಪಜಿಡೆ ಮಾಶೇಷನ ತಾರೆ ಮಾಣಿಕ್ಯದ ಕಲ್ಲನ್ನು ಕಾತೊಂದು ಬರ್ಪುನಂಚಿತ್ತಿನ ಈ ಭೂಮಿಡು ನಾಗಾರಾಧನೆ, ಬ್ರಹ್ಮ್ಯರ್ನ ಆರಾಧನೆ, ದೈವ ಆರಾಧನೆ ಒಂದು ಪ್ರಮುಖವಾಯಿನ ಚಿತ್ತನ ಈ ಭೂಮಿಡು ತುಳುನಾಡು ಆರಾಧನೆ ಮನ್ಪಿನಂಚಿತ್ತನ ನಮ್ಮ ಹಿರಿಯ ಪರಂಪರೆ ಹಿಡ್ದಿಂಚಿ ನಡತೊಂದು ಬತ್ತಿನಂಚಿತ್ತನ ಈ ಭೂಮಿಡು ಕೋಡೆಗಾಂಡ ಕೋಡೆರ್ದು ಇನಿಮುಟ್ಟ ದೇವರನ್ನ ಅನುಗ್ರೋಡ್ದು ಭೂಮಿ ತಾಯಿನ ಆಧಾರಡ್ದು ನೂಲ್ದ ನುಗುತ್ತೇರ್ದು ಬಾರ್ದ ಕೊರತ್ತೇರ್ದು ಎನ್ಮೆದಾತು ಕಾಲು ಭಾಗದ ದೋಷದ ಅಂತಿನ ಕನೆ ನಮ್ಮನ್ನು ಮಾತ ಒತ್ತಟ್ಟು ಮನ್ಪಾದು ನಮ್ಮ ಕುಟುಂಬದ ಬತ್ತಿನ ತರೆಮುಡಿಪುರ್ದು ಮತ್ತಿನ ಮಾತ ಒಂಜಿ ಈ ಕುಟುಂಬದ ಅಧಿಕಾರದ ತರಮುಡಿಪುಂದಿತ್ತನಲ್ಲ ನಮಕು ಗುರು ಹಿರಿಯರ್ನಕಲ ಅನುಗ್ರಹ ಅಂದಿತ್ತಿನ ಹಿಡ್ದಾದ್ರ ಈ ಭೂಮಿ ಡಿತ್ತಿನ ಚಿತ್ತನ ಸರ್ವಶಕ್ತಿಗಳ ಪ್ರಧಾನವೈನ ಚಿತ್ತನ ದೇವರು ಕುಟುಂಬದ ನಾಗದೇವರು ದೈವದೇವರು ಪನ್ಪಿಚ್ಚಿತ್ತನ ಒಂಜಿ ವಿಚಾರನು ನಮ್ಮ ಹಿರಿಯಾಕಲು ನಮಕೊಂಜಿ ಕಟ್ಟುಪಾಡನ್ನು ಮಂತೊಂದು ಬೋತೇರು. ಐಡ್ದಾದ್ರ ಈ ನಮ್ಮ ತುಳುನಾಡು ಮಾತ್ರ ಅಂದು ಐಡ್ದಾದ್ರದಾದಂದಕ್ಕೆ ಎಂಡ ಬಾಕಿದ ವಿಚಾರಗೂ ತೀರಪಂಡ ನಮ್ಮ ತುಳುನಾಡು ಬುಡ್ದು ಬಾಕಿದ ವಿಚಾರಗೂ ನಮ್ಮ ಹೊಸತೇನೋವುಲ ಮನ್ಪುನಂಚಿತ್ತಿನ ವಿಚಾರ ಇಜ್ಜಿ ಆತಂದು ಪನ್ನೊಲ್ಲೆತ್ತಂದೆ ಇತ್ತೆ ಬೊಕ್ಕ ದಾಯಗಂದಕ್ಕೆ ಎಂಡ ಕೆಲವೊಂದು ಕ್ಷೇತ್ರಡು ಕೆಲವೊಂದು ಕಡೆಟ್ಟು ದೈವದ ಒಂಜಿ ಅಭಯ ಮಾತ್ರ ತಂದೆ ಆ ಅಭಯದ ಪ್ರಸಾದ ಒಂಜಿ ಕೊರ್ನೇರ್ದಾದ್ರೆ ಕೆಲವೊಂದು ದೈವಲು ಅಲ್ಪ ಒಂಜಿ ನಂಬಿಕೆದ ಪ್ರಕಾರ ಒಪ್ಪುರಿ ಕೆಲವೊಂದು ಕ್ಷೇತ್ರಡು ಆರಾಧನೆ ಮಂತೊಂದು ಒಪ್ಪಿರು ತೊಂದರೆ ಇಜ್ಜಿ ಆಂಡ ದೈವಲೇನು ದಾಯಗಂದಕ್ಕೆ ಎಂಡ ದೈವಲೆಗೆ ಬೋಡು ನಿತ್ತುಂಡ ದೈವದ ಅನುಗ್ರಹಿಂಚ ಒಪ್ಪುಣೊಂದು ಪನ್ಪಿಂಚಿತ್ತಿನ ವಿಚಾರ ಅವು ನರಮನೆಗೆ ನಮಕ್ ಪಂದು ಲೆಕ್ಕಾಚಾರ ತಿಕ್ಕುಜಿ ಆಡ್ದಾದ್ರ ನಮ್ಮ ತುಳುನಾಡಂದು ಈ ಮಣ್ಣು ಪನ್ಪಿನಂಚಿತ್ತಿನ ಒಂದು ಶ್ರೇಷ್ಠವನೊಲಿ ದಾಯಗಂದಕೆಂಡ ನಮ್ಮ ತುಳು ಭೂಮಿಡು ತುಳು ಅಪ್ಪೆನ ಜೋಕುಲಾದ ಈ ಮಣ್ಣದ ನಡಿಟ್ಟು ಚಾಕಿರಿ ಮನ್ಪುನಂಚಿತ್ತಿನ ಯೋಗ ಭಾಗ್ಯನು ಈ ಮಣ್ಣದ ನಡಿಟ್ಟು ದೇವರು ಒದಗಾದು ಕೊಡ್ತೀರು. ಕಾಂತಾರ ಸಿನಿಮಾ ತೂಯಿನ ಹೆಚ್ಚಿನಕ್ಲು ದೈವದ ಶಬ್ದ ಮನ್ಪೇರಿ ಇಂದು ದೈವಗ ಮನ್ಪುನ ಅವಮಾನದ ರೀತಿ ವ್ಯಕ್ತ ಆವೊಂದುಂಡು ಅವನ ಬಗ್ಗೆ ದಾದ ಪನ್ಪರ್ ಇದು ಯಾನ್ ಪನ್ಯರ ಬಲ್ಲಿ ದಾಯಗಂದಕೆಂಡ ನಮ್ಮ ತುಳುನಾಡು ಪರಶುರಾಮ ಸೃಷ್ಟಿ ತುಳುನಾಡು ಪನ್ಪನಮ ಅವ ತಂದೆ ಕುಡ್ಲದ ಜನ ಮಂದಿಲೆಗೆ ಯಾನೊಂದು ಪನ್ಪನಿದಾಗ ನಮ್ಮ ಬುದ್ಧಿವಂತರು ಜಿಲ್ಲೆ ಐಡ್ದಾದ್ರ ದಾದಂದಕೆಂಡ ನಮ್ಮ ಮಕ್ಕಳು ಮಂತಿದ್ದೀರು ಅಂಡ ಪಿದೈದಕ್ಕಲು ಏರ್ಲ ಮಂತೆರಿಂದಿತ್ತುಂಡ ಅಕ್ಲೆಗೆ ಒಂಜಿ ವಿಚಾರ ಒಂಜಿ ಪನ್ಲೆ ಎಂದು ಪನ್ಪುನಿ ದಾಯಗಂದಕೆಂಡ ಮಾತೇರೆಲ್ಲ ನಮ್ಮ ಮನ್ಪರೆ ಸರಿ ಸಮಾನ ಮನ್ಪರೆ ಆಪುಚ್ಚಿ ಇಂದು ಮನ್ಪುನ ತಪ್ಪು ದಾಯಗಂದಕೆಂಡ ಆರು ಸಮೇತ ಪಂತೇರು ನಿಕ್ಕೆ ವಿಚಾರ ಕೊಡ್ತೇರು ಅಂಡ ಇನ್ನು ದಾದಂದಕ್ಕೆ ನಮಗೆ ಗೊತ್ತಿತ್ತದು ಅವು ಕೆಲವೊಂದು ಚಾಕಿರಿ ವರ್ಗದ ಅಕ್ಲೆಗೆ ಅವಡು ಬಾಕಿ ದಕ್ಲೆಗೆ ಎಲ್ಲದಾತ ದಿನಮಾನಗು ತಿರಿದಿನಂಚಿತ್ತಿನ ವ್ಯಕ್ತಿಲೆಗೆ ಅವಡು ದೈವಾರಾಧನೆದ ವಿಚಾರಡು ಒಂಜಿ ದಾದಂದಕೆಂಡ ಬೇಸರದ ಒಂಜಿ ವಿಚಾರ ಐಕಾದ್ರ ಇನ್ನೇನೊಂಜಿ ದಾದಂದಕೆಂಡ ಮನೋರಂಜನೆಗೆ ಬೋಡನ್ನು ಮನ್ಪುನದಿತ್ತಿನ ಆಯ್ತ ಉಲಾಯಿಡಿ ನಮ್ಮ ಅಲ್ಪ ವಿಚಾರ ಅಲ್ಪನೆ ಬುಡ್ದು ಬರ್ಕ ಐನ್ ಪಿದೈಗ್ ಮನ್ಪುನ ಬರ್ಚಿ DJ ಪಾರ್ದು ಅವತ್ತಂಡೆ ಪರ್ದು ಕೆಲವೊಂದು ವಿಚಾರಗೂ ನಮ್ಮ ಐನ್ ಉಪಯೋಗ ಮನ್ಪುನಂಚಿತ್ತಿನ ವಿಚಾರ ಬರ್ಚಿ ದೈವಾರಾಧನೆಲ್ಲ ಆತೆ ದಾಯಗಂದಕೆಂಡ ನೆಕ್ ಬೋಡಾಪುನಂಚಿತ್ತಿನ ಮಾನ್ಯತೆ ಜಿಂಜ ಕೊಡ್ತೇರು ಕೆಲವೊಂಜಿ ದೈವದ ಭಕ್ತಿ ಇಜ್ಜಂದಿನ ಅಕ್ಕಲಿ ಈ ಮಣ್ಣದ ನಡಿಟ್ಟು ಕೆಲವೊಂದು ಅಂಚಿತ್ತಿನ ವಿಚಾರಗೂ ಪೂರ ದುಮ್ಮು ಬರೋಂದುಲ್ಲೇರು ಕೆಲವೊಂದು ವಿಚಾರ ದಾಯಗಂದಕೆಂಡ ಕಾಂತಾವರ ವಿಚಾರದೊಂದು ಪಿಕ್ಚರ್ ತುಯಿನೇರ್ದು ಬೊಕ್ಕ ಕೆಲವು ಪಣೊಂದುಲ್ಲೇರು ದಾದಂದಕೆನ ಎಂಕ್ಲೆಗ್ ಕೆಲವು ಏನು ಫ್ರೆಂಡ್ ಹಾಕ್ಲೆ ಪನ್ನೊಂದುಲ್ಲೇರು ಪಂಜಿದ ವಿಚಾರ ಡಾವಡು ಫೋರ್ಕ್ ತಿನ್ಪುನ ಹಾಕಲು ಫೋರ್ಕ್ ಬಿಡ್ತೀರು ಖುಷಿತ ವಿಚಾರನೇ ದಾಯಗಂದಕೆಂಡ ಒಂದು ಮಾತ ದೇವರನ್ನ ಅನುಗ್ರಹ ಕೆಲವು ವಿಚಾರ ಉಂಡು ದೇವರನ್ನ ಲೆಕ್ಕಾಚಾರವನ್ನು ನಮ್ಮ ದಂಡದ ಓಪನ ಕನೆಚ್ಚಿ ಆತ ಪನೊಲಿ ಅಂತಂದೆ.